జయశివ. నేడు మర్మింగ్ సంజర్మంతో మా ఊరు మామల్ కుమ్రా ఆనందరావు ಗೊಟ್ಟಿ ಇತ್ತಕ್ಕೆ ಗೊಟ್ಟಿನಾರಿತಕ್ಕೆ వెళ్ళే చరిత్ర ಮಂತ ಬಾರಿತಕ್ಕೆ ಇಂದ್ರವೆಲ್ಲಿ ಆಯುವ ಮೊದಲು మా ಊರು ತಾತಲ್ ಕುಮ್ರಾ ಗಂಗು ಪಟೇಲ್ ಇಂಜರೆ ವಿಲೇಡಗುರು ಜಂಗ್ ಸೈರಾನ್ಕಿ ತರಸ್ಕೆನೆ ಅಗಟ್ರು ಮತ್ತೂರು ದುಸರು ಜಾತಿತರು ಬೆರೆಸಿ ಸೋಡಿತಾರ್ ಅಗಟಲೆ ಇದು ಇಂದ್ರವೇಲಿತ ಸಂಘಟನೆಗೆ ಜರ್ತ అని ತುಡುಂ ಪಾರ್ಟಿ ತುಡುಂ 74 ಅಸ್ಕೆನೆ ಸುರಾತ నేడు మా ఊరు ಕುಮ್ರಾ ಗಂಗು ಪಟೇಲ್ ಕುಮ್ರಾ ನಾಗು ಪಟೇಲ್ ತುರು ಮರಿ ಕುಮ್ರಾ ಆನಂದರಾವ್ ಕುಮ್ರಾ ಹನುಮಂತರಾವ್ ಪಟೇಲ್ ಇನ್ಕೆ ಮಂತೋರ್ ಓನರ್ ಮರಿ మా ఊరు మామల్ కుమ్రా మాధవరావు షేకు ఊరయ్యే బాయి మావ బియ్యే మంగం లక్ష్మీబాయి మత్తడిగూడ నేడు మర్మింగ్ సంజర్ మంతం.
Topli kacate, daria kacate, dude kacate, rundak malang baik rang tiyong. Bata dolok pa madadalin.
स्वास्थ्य सुरक्षा
वधुवरान करणे